ಬಂಟ್ವಾಳ. ಇರು ಅಂದ ಇರು ಬಂಟ್ವಾಳದಾರ ಪೂರ ನಮ್ಮ ಮುಟ್ಟ ಮುಟ್ಟನಿ. ಅಂಚು ಒಳಂಬ ತುಂಬೆ ಪೋರಿಗೆ ಒಂದುಂಡು. ನಮ್ಮ ಉದ್ಯಾವರದ ಜಯಲಕ್ಷ್ಮಿ ಕಟ್ಔಟ್ ಇಪ್ಪುನಾರು ಮೂಲು ಮೀನು ವಾತರ ವೈದ್ಯರು ಚೂರು ಫೇಸ್ ದರ್ಶನ ಉಪ್ಪಲಿ ಮೂಲೂರಿ ಡೆಂಜಿ ತುಲಿ ಪ್ಲಾಸ್ಟಿಕ್ ಗ್ಲಾಸ್ ಬರ್ತದಲ್ಲಿ. Audio Jungle. Audio Jungle. Hi, hello, ನಮಸ್ತೆ, welcome back to my YouTube channel Vicky blog. ಎಂಚೊಲ್ಲ ಮಾತ್ರ ಖುಷಿ ಖುಷಿ ಆತಿರ್ತ. ಸೊ ಇನ್ನಿತ ಪ್ಲ್ಯಾನ್ ಒಂದು ಮೀನು ಪತ್ರ ಪೋಂದಿಲ್ಲ. ಆ್ಯಕ್ಚುಲಿ ನಾನು ಶಾರ್ಜಾ ದಿನ ಬರ್ತದೆ ಮೀನು ಪತ್ರ ಅಂದೆ ಸ್ಯಾಟರ್ಡೆ, ಸೊ ವೀಕೆಂಡ್. ಸೊ ಇನ್ನಿತ ಪ್ಲ್ಯಾನಿಂಗ್ ಒಂಜಿ ಮೀನು ಪತ್ತನ ಅಂಚ ಎನ್ನ ಬಾವ ಬೊಕ್ಕ ಎನ್ನ ಮೆಗ್ದಿ ಅಂಚ ಕಸಿನ್ ಅಕ್ಲು ಪೂರ ಪತ್ತದ. ಸೊ ಅಂಚ ಪೋಂದಿಲ್ಲ. ಚಲೋ ತುಕ ಇನ್ನಿತ ಎಂಜಾಯ್ಮೆಂಟ್ ಎಂಚೆಪ್ಪುಂಡು ಆ್ಯಂಡ್ ಇನ್ನಿತ ಡೇ ನೈಟ್ ಎಂಚೆಪ್ಪುಂಡು. ಸೊ ವೀಡಿಯೋ ಲಾಸ್ಟ್ ಮಾಡಿದ್ರೆ ಎಂಜಾಯ್ಮೆಂಟ್. ವೀಕ್ಷಕರೇ, ಬತ್ತೈನಿ ಜಬಲಲ್ಲಿ ಬೀಚ್ಗೆ ಬೈದ. ಸೊ ಇನಿ ಇನ್ನ ಎಂಕ್ಲೆನ ಕಸಿನ್ ನಕ್ಲು ಪೂರ ಪ್ಲಾನಿಂಗ್ ಪಾರ್ದ ಮೀನು ಪತ್ತೋಡು ಮಾಡದು. ಅಂಚ ಗಾಣ ಪೂರ ರೆಡಿ ಮಲ್ತೊಂಡುಲ್ಲೇರು. ಅಂಚ ಎನ್ನ ಭಾವನ ಫ್ರೆಂಡ್ಸ್ ನಕ್ಲು ಪೂರ ಮುಲ್ಪ ಬೈದೇರು. ತೂಕ ಎಂಚ ಆಪುಂಡು ಮೀನು ಪತ್ತನ. ಫಸ್ಟ್ ಟೈಮ್ ದುಬೈಡ್. ಅಂಚ ತೂಕ ಎಂಚ ಮೀನು ಎಂಚ ತಿಕ್ಕೊಂಡು ಏತ್ ತಿಕ್ಕೊಂಡು. ಪ್ಲಾನಿಂಗ್ ಇಜ್ಜಿ, ರೆಡಿ ಮಲ್ತೊಂಡುಲ್ಲೇರು. ಲೆಸ್ ಗೋಡೆ ಪೋಯಿ ನಮ್ಮ. ಒಂದು ಮೆಗ್ದಿ ಮೊಲ್ಲ ಬೈದಲ್ ಮೂಲ ಪತ್ತಾರ ಮೂಲ ಪತ್ತಾರ ಮೂಲ ಪತ್ತೊಂದು ಪವಾರ. ಇನ್ನು ನಮ್ಮ ರಘುಬಾಯಿ ಸರಿ ಇರ್ನ ಪುದರ್ದ ಅದನ್ನು ಗೊತ್ತಾಯ್ತು. ನನ್ನ ಯೂಟ್ಯೂಬ್ ಚಾನೆಲ್ ಉಂಟು ಅಂಚ. ಪ್ರೀತೇಶ್ ಅಂತ. ಪ್ರೀತೇಶ್ ಮಾಡಿದೆ ಮೇರು ಮೇಲ್ ಎಕ್ಸ್ಪರ್ಟ್ಗೆ ಮೀನು ಪತ್ತನ. ಈರ್ನ ಪುದರ್ದ ಅದೇ. ಎನ್ನ ರಾಜೇಶ್. ರಾಜೇಶ್ ಮಾಡಿದೆ, ಓಕೆ. ಪೂರ ಉಡುಪಿ. ಎನ್ನ ಬಂಟ್ವಾಳ. ಈರ್ ಅಂದ ಇರು ಬಂಟ್ವಾಳದಾರ ಪೂರ ನಮ್ಮ ಮುಟ್ಟ ಮುಟ್ಟನಿ. ಎಂಕ್ಲೆ ಕಾರಿಂಜ ಕಾರ ಕಾವಲ್ಗಟ್ಟೆ ಪೂರ. ಹ್ಞೂ ಕಕ್ಕೆ ಬದ ಬೊಕ್ಕ ಬಂಟ್ವಾಳ ಒಲಿ ಎಂಕ್ಲೆ ಮುಟ್ಟನೆ ಅಂಡ್ ಬರ ನನ್ನಲ್ಲ ಮುಟ್ಟ ಬತ್ತೀರಿ ಅಂದ್ ಇಂದೆ ಇಂಬೆ ಮುಲ್ತೆ ಕೊಲ್ಬದ ಹೇಳ್ದೆ. ಪಂಜಿ ಪಂಜಿ ಬರ್ತದ. నేను ಪಂಜಿ వత్తనే నిన్ను పెంగిన్ వస్తున్నారు ముల్ రడ్డు పెంగిన్ నాకు లేరు ఇంబే ముల్తాయిని. ಇಂಜಿ ಮೀನು వస్తుంది. ನೀನು ಹಾಕಿದ ಗೊತ್ತಾಗ್ತದೆ. ಅವಡ ಆಯ್ತಾ ಕೊಲ್ಕೆ ನಿನ್ನ ತಿಕ್ಕ ದಕ್ಕಗನ ಮಲ್ಲ ಮಲ್ಲ ತಿಮ್ಮಿಂಗಲ ಮೀನು ತಿಕ್ಕು. ಇರು ಏತ್ ಮಾಡಿದ್ದೀನಿ ಪತ್ತೊಂದು ರೀ. ಮಾಡಿ ಒಂದು ಮೂಜಿ ಮೂರು ನಾಲ್ಕು ವರ್ಷ ಆಣ. ಬರೋಂದಿಪ್ಪ ವೀಕ್ಲಿ ವೀಕ್ಲಿ. ರೀಸೆಂಟ್ ಒಂದು 6 ಮಂತ್ಸ್ ಆಣ. ಇನ್ನು ನಮ್ಮ ದುಬೈದ ಹ್ಯಾಂಡ್ ಮೇಡ್ ಬೀಚ್ ಮಗ. ಇನ್ನು ಹ್ಯಾಂಡ್ ಮೇಡ್ ಮೇ ನ್ಯಾಚುರಲ್ ತಿಗಲ್ಲ ಅಲ್ಲ ಪತ್ತನಿತ್ತು ಅಲ್ಲ ಬತ್ತನ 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 ಅಲ್ಲಿ ಬತ್ತಂಡಿಗೆ ಇಂಚಿನ ಹೊರ ಕಾಜು. ಎಂಕ್ಲ ಕೊಡ್ತೇನೆ ನೀ ಮೀನು ಬತ್ತಾರ ಅಂದು ತೂಕ. ಏತ್ ಮೀನು ಮತ್ತೆ. ತುಂಬ ನಮ್ಮ ಕರಂಬಾರ್ ತೋಡು ಬತ್ತಿನ ಅಂತ ಏತ್ಲ ಬತ್ತಿತ್ತ ಅವ್ಳು ಬೈರಸ್ ವಾರ್ದು ಬತ್ತನ ಇತ್ತ. ಫಸ್ಟ್ ಟೈಮ್ ಗಾಲ ವಾರ್ದು ಬತ್ತನ. ತೂಕ ಏತಿಕ್ಕು ನಾನು ಒಲನ ಮೀನು ಬತ್ತರ ನನ್ನ. ದಾಸರ ತೋಟ ಆಡ್ಬೋದು. ದಾಸೇರ್ನ ತೋಟ ಬತ್ತನ ಇತ್ತ ರಡ್ ಎಲ್ಲ ಪ್ರಜ್ವಲ್ ವೃತ್ತಿ ಊರ ಬೈರಸ್ ಬತ್ತೊಂಡು. ನಾಡು. ನಾನು ನಂದು ಐತೆ ಗಂಟು ಒಡೆ ನನ್ನ ರಡ್ಡು ಮೀನು ಮೀನು ಒಂದು ಫಸ್ಟ್ ಟೈಮ್ ದೂಪನ ಮೀನು ಕಟ್ಟದ ಮೀನು ಬರ್ತದೆ ನೀನು ಫಸ್ಟ್ ಟೈಮ್ ದೂಪ. ಐಕೆ ದಾದ. ಅವು ಮೀನು ಅವು. ఒక ಇಂಜಿನ. ಅವು ಇನ್ನತ್ತ. ಎಂಜಿನ ಎಂಜಿನ. ಸಿಗಾಟಿ. ಎಂಜಿನ ಸಿಗಡಿ. ಬಗೆ ಕರ್ಮ ಮೀನು ಮಾಡ್ದು ಮೀನು ಹತ್ರ ಬರ್ತದೆ ನೀವು. ನಮ್ಮ ರಘುಬಾಯಿ ಮೀನು ಪತ್ತನ ಮಸ್ತ್ ಎಕ್ಸ್ಪರ್ಟ್ ಆರು. ಊರೂರ ಬಾರಿ ಪತ್ತೊಂದಿತ್ತೇರು. ಅಂಚ ಮೂಲು ಪತ್ತೊಂದ್ಲೇರು ಅರ್ನ ಕೈ ಪಂಡ ಕೈ. ರಘುಬಾಯಿ ಊರು ಪತ್ತೊಂದಿಚ್ಚಾರ ಮೀನು. ಫೋಟೋ ತೋಜ. ನಾನು ಫೋಟೋ ಉಂಡಾರ ಆ ಪತ್ತನೆ ಫೋಟೋ ಬರೋಂಡ ಇನ್ನು ಪೂರ ಪಕ್ಕ ಪ್ರೂಫ್ ಪ್ರೂಫ್ ಏಮ ತೊರ್ಪಾರೆ. ಅವು ಗಂಟೆ ಮಾಡೋದ ಟೈಮ್ ಟೈಮ್ ಮಾಡೋದು ಗಂಟೆ ಅಲ್ಲಾಡ್ನಾಗ ಮೀನು ಮೀನು ಬತ್ತ ನನ್ನ ಅರ್ಥ ಹೋದ್ರ ರಬಕ ಬತ್ತನಿ. ಮೀನು ಗಂಟೆ ಕಟ್ಟಿದ್ದೀವಿ. ಮೀನು ಗಂಟೆ ಆಟ ನತ್ತ ಬೇಕು ಆಯ್ತಾ ನೆಕ್ಕ ಕಾಟನ ಗಂಟೆ. ಮೂಲೊಂಜಿ ಟೀಮ್ ದಕ್ಲೆ ಮೀನು ತಿಕ್ಕಣ ಮಾಡನುಲ್ಲೇರು ಅಂಚ ತೂಕ. ಒಯ್ಪರೆ. ಫುಲ್ ಸ್ಟಿಕ್ ಪಾಂಡವರ ಬಾರಿ ಮಲ್ಲ ನೆಪ್ಪೊಡಿ ಮೀನು. ಮಲ್ಲ ಮೀನು ಹತ್ತನೆ, ಮಲ್ಲ ಮೀನು ಹತ್ತನೆ. ಅಲ್ಲ ಅಲ್ಲ ಅಲ್ಲ, ಮಲ್ಲ ಮಲ್ಲ ಮಲ್ಲ. ಅಯ್ಯರಿ. ಒಂದು ಪಾಂಪ್ರೆಟ್ ಒಂದು ಒಂದು ತೊರಕೆ ತೊರಕೆ. ತೊರಕ್ಕೆ ಬುರ್ದು ನೀವು. ಓ. ಅಂಚು ಒಳಂಬೆ ತುಂಬೆ ಪೋರಿಗೆ ಒಂದು ಬೀಲಡ್ ಹಾಕೊಂಡು ಒಂದೊಂದು. ಅವು ಈ ಲೋಡ್ ಮಾಡಿ ಇಲ್ಲ. ಬಿಡ್ಬಾಗನಾ ಮಿತ್ರ ಇತ್ತು. ಹೌದು, ಬೀಲ ಡೇಂಜರ್ ಮಾರಿ ಚಪ್ಪಲ್. ಹೂ ಮೀನು ಬೇ ತಿಕ್ಕನ ತೊರಕೆ. ಬೀಲೋಡ್ ಹಾಕೊಂಡು ಒಂಜಿ ವೆಟ್ಟು. ಇಲ್ಲಡಿದೆ ಹಾಕುನ. ಈ ಸೈಡ್ಲ ಕೈ ಬಲ್ಲು ಬತ್ತೊಂದು ಬಲ್ಲು ಬತ್ತೊಂದು. ಅಪಿರೋ ಇತ್ತುಂಡದ. ಯಾವ ಕುಂಜಿ ದಿಕ್ಕಿನ ಹೋಯ್. ಏನೊಂದು ಆಕ್ಸಿಡೆಂಟ್. ಅವು ಇಂಬೆ ಇದೆ ಅಂಚ. ಅವು ಯಾನ್ ವೈದ್ಯ ತಂಚ. YouTuber. YouTuber ಬತ್ತಿನ ಬತ್ತಿನ ಇವಾಗ ಮೂಗ. ಕಣ್ಣು ಕಣ್ಣು ಅದೆಲ್ಲ ಹತ್ತಿರ ಹತ್ತಿರ ಇದೆ. ಕೈ ಹಾಕಿ ನೋಡಂತೆ. ಮುಳ್ಳು ತುಲೆ ಮುಳ್ಳು ಉಂಟು. ಪಾಡು ಪಾಡು ದೆರ್ಪು ಅಲ್ಪ ದಾಲಿಜ್ಜಿ ಮುಳ್ಳಿಜ್ಜಿ. ನಮ್ಮ ಕೈ ಕೊರ್ಮೆ ಎಣ್ಣೆ ತೂಪುನ. ಗಟ್ಟಿ ಬತ್ಲಿ. ಟ್ರಿಕ್ಸ್ ಉಂಡು. ಯಾನ್ ಅಪ್ಪ ಗೊತ್ತನ ಇತ್ತಿ ಟ್ಯಾಪುಜಿ ಬರ್ತಾರೆ. ಒಬ್ಬುದೇ ಮಾರ. ಫ್ರೆಶ್ ಬೆಚ್ಚ ಬೆಚ್ಚ. ಬೆಚ್ಚ ಬೆಚ್ಚ ಬೆಚ್ಚ. ಬಿಲೆ ಬಿಲೆ ಅಕ್ಕ ಇಟ್ಕೊಳ್ಳಿ. ಕೈ ಹಾಕೊಂಡು ಕೈ ಕಾಕು ಕೈ ಕೈ ಕಾಕು ಅವು ಬೀಲೆ ಐಕ ಅದ್ರ ಬೀಲೆ ಐಕಲೆ ಬಾಡ್ನೆಟ್ ಬೀಲೆ ಐತಲೆ ಬಾಡ್. ಬೇನೆ. ಬೇನೆ ಅವನು ಕೆರ್ನಗ ಬೇನೆ ಅವಜ ಮಂಗ ಬೇನೆ ಅಪ್ಪ. ಬೀಲ ಬೇನೆ. इधर कट दिया तो बस. What you have to cut? क्या है? इधर ಕೂಲಿ వచ్చిಂದ ಅವನ್ನ ಕೂಲಿ ರುಚು. ರಕ್ಕಸಿ. ಕಾಡು ಗೊತ್ತು ಗಟ್ಟಿ ಗಟ್ಟಿ ಬರ್ತೀನಿ. Tail is there. ಅಯ್ಯೋ ಮಾರ ಮುಂದೆ ಕಟ್ಟಲ್ಲ. ತೊರಕದ ಬೀಲ ಗಟ್ಟಿ. ಅವು ತೊರಕದ ಬೀಲ ಅತ್ತ. ತೊಟ್ಟೆ ಕಟ್ಟಿದ್ಬಿಡ್ಲಿ ಬೊಕ್ಕ ಹೋಗುದು ಅಂಚೆ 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 ಹೋಗುದು ತೊಟ್ಟೆ ಕಟ್ಟಿದ್ಬಿಡು. ಸೀಸನ್ ಇದ್ದದ್ದು ಭಯಂಕರ ಸೀಸನ್ ಇದ್ದದ್ದು. ಬಿಡು ಅಂಚೆನೆ ನಾನು ಗಂಟು ಬಟ್ ಯಾ ಬಿಡ್ದು ಬಿಡು ಪಕ್ಕ ಕಾರ್ದೆ ಪುಡಿ ಇದು ಸ್ಯಾಮ್ಸಂಗ್ ಈ ಎಡ್ವರ್ಡ್ ಫಸ್ಟ್ ಅಂಚು. ಕಾರ್ದೆ ಪುನಃ ದಕ್ಕುಡ ಅಂಚು ಜೂರಿಂಚಿ. ಬಿಡ್ತೀನಿ ನಾನು ಬೋಬು ಜೋಡಿ ಇಲ್ಲ ಬಿಡ್ಲಿ. ಅವನಾಯ್ತಾ? ಇಜ್ಜಿ ಆ ಟೈಪ್ ಅವು ಇಲ್ಲ ಫೋನ್ ಮುಟ್ಟ ಜೀವ. ಓಕೆ ಉಪ್ಪಾಡು ನಮ್ಮ ಬೇತೆ ನಮ್ಮ ಕುಲ್ಲ ಗೊತ್ತೇ ಕುಲ್ಲಲ್ಪ. ಅಯ್ಯೋ, ಸೈಕಲ್. ಇಲ್ಲ ಸೈಲಿ. ಮತ್ತೆ ಸುದ್ದಿ ಇಲ್ಲ ಅದು. ಅಲ್ಲಿ ತುಲ್ಲಾರ್ದು ಅಣ್ಣ ಅಂತಿಲ್ಲ. Hey, take there, Edward, try or not. ಹತ್ತಿರ ನೀನು ನೀನು ಜಪ್ಪುನ ಮಂಗ ಆಯ್ತು ಮಂಗ. ದುಬೈಡ್ ಒಂಜಿ ಮೀನು ಬತ್ತರ ಬಾರಿ ಮಲ್ಲ ಖುಷಿ ದಾಲ ಬಣ್ಣ. ಅರಸ. ಬಾರಿ ಜಾಲಿ ವೀಕೆಂಡ್ ಬಂದಾಗ ಜಾಸ್ತಿ. ಊರ್ದ ಚಪ್ಪ. ಬೇಪಲ ತಿನ್ಪುನ ಟೈಪ್ ನಾನಿ ಮೂಲು ತುಳುಗೂಟಲ್ಲ ತಿಂದ್ರನೆ ಕೂಟನ ಮೂಲ ತಿಂದ್ರಗಂಡೆ ಬಾತ ನಿಮಗೆ ಓಲ್ ತುಳ ತಿನ್ನೊಂದು ಎಪ್ಪಿ. ಮೂಲು ಒಂಜೆ ಪುನ್. ಬಿಸಡು. ಬಿಸಾಳಿಗೆ ಅದ್ರಲ್ಲಿ ಎಂತ ಸಿಕ್ಕಿದ್ದಿಲ್ಲ ಬಿಸಾಡುಗೆ ನಿನ್ನ ಅಂತ ಬೊಚ್ಚಿ. ಎಂತ ಹಾಕಣದ ಒಂಜಿ ಅಲ್ಲ ಕೊಡಪಣದ ಎಡ ಕೊಡಪಾಡಿ ಕಟ್ಟೋಣಿ. ಮೇರೆ ತಿಕ್ಕುನು ಮನದ ಇತ್ತಿರು ತುಕ ಮೇರ್ನ ಓಲು. ಎಲ್ಲಾರ ಮೀನ್ ಮುರ್ಕದ. ಈ ಜನಕ್ಕೆ ಮುರ್ಗೊಂಡು ಈ ಜನಕ್ಕೆ ಮಚ್ಚಂಡು ಮೇಯಿಂದ ಹೋಲಿ ಅವ ಮಚ್ಚೆ ಪುನಃ. ಅವು ಎಂಕ್ಲೆ ಕಾವುಲ ತೊರಕ್ಕೆಲ್ಲ. They ತಿಕ್ಕನ ಬಣ್ಣ ಪಲ್ಲೆ ಮೂರು ಜನ ಹೋಯ್ಪಾರ ಮನೆ ರಗ್ಗ ಜಗ್ಗಟ ಹೋಯ್ತ್ಲಕ ಅವಳು. ಸೆಕೆಂಡ್ ಆತ. ಅವು ಮಲ್ಲ ಜನ ಬುಡ್ದೂರ್ನಿ ಇರು ಪಂಡರತ್ತ ಮೆಗ್ಗೆ ಬುಡ್ದೂರ್ಲ ಐಕ್ಯಂಗ್ಲಿ ಬುಡ್ದೂರ್ನ ಜಿನ್ನ ಹೋಯ್ತದು ಅಂಚಿ. ನನ್ನ ಇರೆಗಿಲ್ಲ ಪಾಮಾಜಿ ವಾರ್ಪಣ ಎಕಡದಲ್ಲ కానీ. ಸಾಮಾನ್ಯ ಜಾಸ್ತಿ ಉಂಟು ಈಗ. ಇಂಚ ರಘುವ ನೀನು ತಿಕ್ಕುವ ಪಾರ್ದೆ ನೀನು ಪತನು ಹೊಂಡ ಮಾರೆ. ಮೂಜಿ ಎಟ್ಟಿ ದಿಕ್ಕುದಂడి. ಮೂಜಿ ತುಲೆ ವೀಕ್ಷಕರೇ, ಕಟನ ಮೂಜಿ ಎಟ್ಟಿನಿ ಫಿರಾತನ ಇಲ್ಲ. ಮಂಡೆ ಹೋಯ್ತು. ಅಂದು ಮಂಡ್ಯ ಅದ ಜಸ್ಟ್ ಬಾಡಿ ಬತ್ತನ ಬಾರಿ ಮಲ್ಲ ಇತ್ತು ಅವು ಎಟ್ಟಿ. ಅಂದು ತಿಕ್ಕಣ ಇಜ್ಜ ಕುಡನ್ ತಿಕ್ಕಣ ಬೊಬ್ಬೆ ಅರ್ಪಣಿತ್ತೆ ಬಲ್ಪು ನಡೆ ಬತ್ತೊಂದು. ಈ ರಾತ್ರಿ ಎಂಕ್ಲು ಮೀನು ಆತರ ಬರ್ತದ. ಗರ್ಗುಂಡಿ ಹತ್ತಾರೆ. ಗರಗುಂಡಿ ಕತ್ತಲೆಡು ರಘುವಣ್ಣಗಿತ್ತ ಗ್ಯಾರಂಟಿ. ಅದು ಹತ್ತಿರ ಆಯ್ತಾ ಒಟ್ಟ ಅಣ್ಣ ಅನ್ನೋದು. ಈ ರಿಂದಿ ವಾಡೆ ಮುಟ್ಟ ಪೋತ್ ದಕ್ಕದ ವಿರಾತನಲ್ಲಿ. ಇಂಜ ಬಾಹುಬಲಿ ತಿರ್ಗಿ ತಿರ್ಗಿ ಅದು ದಕ್ಕೊಡಿ. ಕೊಂಚ ಕೊಡ್ಲಿ ಆಯ್ನ ಬಾವಲ್ಲಿ ಪೂರ ಉಂಟಾವೆತ್ತ ಬೇರೆ ನಮ್ಮ ಉದ್ಯಾವರದ ಜಯಲಕ್ಷ್ಮಿ ಕಟ್ಔಟ್ ಇಪ್ಪುನಾರು ಮೂಲು ಮೀನು ಆತರ ವೈದ್ಯರು ಚೂರು ಫೇಸ್ ದರ್ಶನ ಉಪ್ಪಲಿ. ಬನ್ನಿ ಜಯಲಕ್ಷ್ಮಿ. ಜಯಲಕ್ಷ್ಮಿ ಅಂದ್ ಒಂದಿನ ಅಂತ ನಾನು ನೋಡಿ ಜಯಲಕ್ಷ್ಮಿ ಅನ್ಮನ. ದಾದ ಅನ್ಕೊಂಡು ಅವಳು ಕಟ್ಔಟ್ ಇತ್ತೇರು ಮೂಲು. ತೂಲೆ ವೀಕ್ಷಕರೇ, ಮೂಲು ಆಲ್ರೆಡಿ ಸೆಕ್ಯೂರಿಟಿ ಬರ್ತದೆ ಎಂಕ್ಲೆಗ್ ಎಲ್ಲ ಅನೌನ್ಸ್ ಮಲ್ತ ಆತಂಡು ಮೂಲು ಮೀನು ಪತ್ತರ ಇಜ್ಜು ಅಂಚ ಕಂಡನಿ ಬಿಡಿ ಎರಡು ಜನ ಪ್ಯಾಕ್ ಮಲ್ತೊಂದಿಲ್ಲ. ಮಾರೆ. King fish miss ಕರ್ಮ ಇರ್ನ ಯಾಕಂದ್ರೆ ಪಾಡ್ನ ಹೋತು ಒಂಜಿನ ಮೀನು ಬತ್ತನ ಹೋತು. ತೂಲೆ ವೀಕ್ಷಕರೇ, ಕತ್ತಲ ಗರ್ಗಂಡ ಕತ್ತಲ ಡೆಂಜಿ ಬತ್ತನೆ ಮೂಲು ಪತ್ತೆ ಬರೋದು. ಯಾವ್ದಾ? ಅಲ್ಲಿ ಉಂಟಲ್ಲನ. ಇದು? ಅದೇ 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 ಅದೇ. ಕಿಲ್ಲಿ ಕಿಲ್ಲಿ. ಹಾ ಹಾ, ಇಡಿ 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 ಇಡಿ. ಕಿಲ್ಲಿ ಹೋಯ್ತು. ಇದೆಯಾ? ಅದು ಹೋಯ್ತು. ಇದೆಯಾ ತುಲೆ ಗರ್ಗಂಡ ಕತ್ತಲ ನಿಮಗೆ ಡೆಂಜಿ ಹತ್ತು ಎಂದು ಬಾರಿ ಟ್ರೈ ಮಾಡ್ದಲ್ಲ ತೂಕ. ಅಲ್ಲ, ಎಲ್ಲಿ ಉಂಟು ಅಂತ ಆಗಿದೆ. ಹಾಗಲ್ಲಿಯಾ? ಎಲ್ಲಿ ಮುಟ್ಟ ಒಂಚೂರು. ಮುಟ್ಟ ಬಾರಿಯಾರ ನಿನ್ನ ಕುಟುಂಬದ ಡೆಂಜಿ ಅತ್ತ ಮಂಗ ಹೋವಾಡಿ. ಕೂಲ್ ಪಾತರ. ಏರ್ಲ ವಾತಿರ್ ಏರ್ಲ ವಾತಿರ್ ಏರ್ಲ ವಾತಿರ್ ಓಕೆ ಏರ್ಲ ವಾತಿರ್ನ ಮಂಗ ಕಲ್ಲುಂಬೆ. ಅಲ್ಲ ಬಲ್ತು ಸೈತು. ಇಲ್ಲಿ ಇತ್ತು. ಇಲ್ಲಿ ಉಂಟು. ಇಡಿ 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 ಡೆಂಜಿ ಬತ್ತನ ಲಿಂಚ ಲೋಟೆಡ್ ಪ್ಲಾಸ್ಟಿಕ್ ಗ್ಲಾಸ್ ಬತ್ತನೆ ಫಸ್ಟ್ ಟೈಮ್ ತೂಯಿನ ನವಲುಂಬೆ ಮಂಗ ನವಲುಂಬೆ ಕುಕ್ಕುರ ನವಲು ಅಲ್ಲ ಅಲ್ಲ ಅಲ್ಲಿ ಅಲ್ಲಿ ಕೈಯಲ್ಲಿ ಇಡಿಯಾ ಹೊರ ಪತ್ತ ತೂಲ ತುಚ್ಚಿನ ಪಕ್ಕ ತೂಕ. ಮರ್ಲ. ಒಯ್. ಸಾವು. ఆయన ಬುಡ್ರ ಇಂಜಮೆ ರಾಕೆಟ್ ಅಂಬೆ. ಬಿಟ್ಟಿದಾರಾ? ಹೀಗೆ ಬಿಟ್ಟಿದಾರಾ ಇಲ್ಲಿ? ಅದನ್ನ ಆಗ ಬಿಟ್ಟಿದಾರ ತೆಗಿಲಿಲ್ಲ ಅಲ್ಲವಾ ಈ ಡೆಂಜಿ ಬಿಟ್ಟಿದಲ್ಲ ಇಲ್ಲಿವ ಡೆಂಜಿ ಬತ್ತನ ಬಾರಿ ಬಂಡದ ಬಲತ್ತೆ ಮಗ್ಗ. ಬಲ ಮೇಲೆ ಆಯ್ತಾ ಮಗ? ನಾ ಮಟ. ಯಾನು ಮಗಂಡು ಬತ್ತಮೆ ಕೈಯಲ್ಲಿ ಇಡಿಯಾ ಅದು ಎಂತ ಮಾಡುದಿಲ್ಲ. ಅರ್ಥದ ಮಾರ್ರೆ, ಅದು ನೋಡು ಅಲ್ಲೂ ಅರ್ಥ ಉಂಟು ಅದರದ್ದು. ಅಲ್ಲ ಅರ್ಥ ಇರ್ಲಿಕ್ಕೆ ಎಂಜಿನ್ ನೆಟ್ ಅರಟು ಕೊಡ್ತು ನಾನು. ಅಲ್ಲ ಬೇ. ಇಂಜಿ ವೇಳೆ ಅಲ್ಪ ಇನ್ನಪ್ಪ ಇನ್ನುಂಡ ಟವೆಲ್ ಉಂಡ ರಬ್ಬ ಕೈ ಎತ್ತಾಕ ಎಸ್ ಎಸ್ ಬಂತು ಬಂತು ಅಲ್ಲ ಅಲ್ಲಿ ಅಲ್ಲಿ ಉಂಟು ನಿನ್ನ ಅಜ್ಜಿ ಸೂಂಟಿ ಬಾಬಾ ಕೈಟು ಹತ್ರ ಗೊತ್ತುಜಿ ಮಂಗಾಗ್ ನೆಕ್ಕು ಗೊತ್ತಿ ಅರ್ಲಿ ಇಲ್ಲ ಲೋಟ ಇವತ್ತೊಂದೇ ತಗೊಂಡು ಇಲ್ಲಿ ಕೈಟು ಎತ್ತು ಪಾಡ್ ನೋಡ್ದು ಕೈಟು ಮಾತ್ರ ಕೈಟು ಕೈ ಎಲ್ಲಿ ಇಟ್ಕೋ ಅಲ್ಲವಾ ಮಿಡ್ಲಲ್ಲಿ ಇಟ್ಕೋ ರಂಜು ಆಗಲ್ಲ ಈಗ ಐಟ್ ಇಂಜಮ್ಮೆ ಪೊಯ್ಯಪ್ಪು ಆಯ್ತು ಆಗಲ್ಲ ಈಗಲ್ಲ ಹೀಗೆ ರಂಜು ಈಗ ಈಗ ಇಟ್ಕೊಳ್ಬೇಕಾದ ಮಿಡ್ಲಲ್ಲಿ. ಎಂಚೆಂಚಿನ ಪ್ರತಿಭೆಲ್ ಮಾತ ಉಲ್ಲ ಅವಕಾಶ ಕೊರಿಯರ್ಲ ಪೋಡಿಗೆ ಮರಪ್ಪೆರಿಯ. ಗೈಸ್ ತೂಲೆ ಮುಲು. ತುಲಿ ಗೈಸ್. ಅದಕ್ಕೆ first ಬೆಳ್ಳುಳ್ಳಿ ಕಬಾಬ್ ಚಟಪಟ ಚಟಪಟ. ಚಟಪಟ. ಚಟಪಟ ಚಟಪಟ. ಹಬೀಬಿ. Come to Dubai ಬುಡ್ಡು ಮಾರ್ರೆ ಇನ್ನು ಮರ್ಲಿ ಸಾವಿರ ಮರ್ಲೆ ಈ ಜನ ಮಲ್ಲ ಜೊತೆಗೆ ಪತ್ತು ಮಾಡಿದ್ ಕೈಟ್ ದೆತ್ತು ದಕ್ಕ ಚಂಡಿ ಗಂಡ ರಟ್ಟವರು ಇರು ಇರು ಒರಿಯ ಪತ್ಲಿ ಎನ್ನ ಪ್ಯಾಂಟ್ ஒரு ಚಂಡಿ ಹೊಲ್ತು ಆಡಿರು ಮಂಡ ಸಮೇತ ಕರ್ಮೆ ಆರ್ ನಿಧಿ ಬೇರೆ ಡೆಂಜು ಹತ್ತನಾಥ ಕರ್ಮ. ಇಚ್ಚ ಬಲ್ತಂದೆ. ನೀನು ಇದನ್ನು ಬಿಸಾಡ. ನೆನ್ನೆ. ಅದು ಹೇಗೆ ಟ್ರಿಕ್ಸ್ ಕೇಳ ಬರ್ತಾರೆ. ನೆಕ್ ಒಂದು ಚಿಕ್ಕದು. ಅದಕ್ಕೆ ಸಿಕ್ಕಿದಾರ ಆಲ್ರೆಡಿ. ನಮ್ಮ ಅದಕ್ಕೆ ತಿಕ್ಕ ನಿನ್ನ ಅಂತ ಬರ್ತೀವಿ. ಅದೆಂತ ಮತ್ತೆ? ಅದು ಇದ ಚೀಟಿ ಪಿಟಿ 10, 100, 1000, 10,000. ಚೀಟಿ ಬರ್ತಾರೆ. ಇನ್ನು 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 ಚೀಟಿ ಇದು ಹೊಸತ್ತಾ? ಇನ್ನು ಹೊಸತ್ತ ರೀ. Fresh brand new. ಹೊಸತ್ತ. Brand new sticker. ಅವು ಒಂದು ದೆಪ್ಪಡ. ಮತ್ತು ಪತ್ತರ ಗೊತ್ತಿದೆ, ಟ್ರೈ ಮಾಡ್ಬೇಕು. ಎಂಚಂತ ಪಂಡದು ಬರ್ಲಿ. ಇತ್ತೆ ಬರ್ಪುಣ ತುಲ ಮಲ್ಲ ಅಲ್ಲ ಹೂವಿಯ ಆಫೀಸ್ನ ಹೋದ್ರೆ ಬಣ್ಣ ಮಲ್ಲ ಕಡೆ. ಕರಕ್ಕೆ. ಉಪೇಂದ್ರ. ಸರಿ. ಉಪೇಂದ್ರನೇ. ಸರಿ. ಮಲ್ಲ ಅವು ರವಿಚಂದ್ರನ್ನೇ ಮಲ್ಲ. ಈರು ಬೊಕ್ಕಡೆ ಉಪೇಂದ್ರನ ಮಲ್ಲ. ಎಲ್ಲಿ ಏನು ಕನ್ನಡ ವಿಚಾರದ ಉಪೇಂದ್ರನ ಮಲ್ಲ. ರವಿಚಂದ್ರನ್. ಉಪೇಂದ್ರನ ಮಲ್ಲ ಅದು, ಉಪೇಂದ್ರ ಎಲ್ಲಿ ಅವು? ನಿಂದು ಸ್ವಲ್ಪ ಮಲ್ಲ ದೊಡ್ಡದು. ಭಯಂಕರ ಉಂಟು. ಒಂದೇನಾ? ಈ ರಡ್ಡು ಮಾಡಿ ಅದು. ನೆಕ್ಸ್ಟ್ ಬ್ರೆಡ್. ರಡ್ಡು ರಡ್ಡು. Expert. Net net ರಡ್ಡು ಮೀನು, ಐಟ್ ರಡ್ಡು ಮೀನು, ನಾಲ್ ಮೀನು ಆಡದು. ಓ ಫ್ರೈ ಕೂಡ. ಓ ನಾಲ್ ಮೀನು ಆಡ. ನೆಟ್ ಏರ್ ರಡ್ಡು ಅಣ್ಣ ನೆಟ್ ಇತ್ತ ನಾಲು ರಡ್ಡ ರೈಟ್, ಒಂಜೆಟ್ ರೈಟ್, ಒಂಜೆಟ್ ರಡ್ಡು. ಇಮ್ಮೇತ ಗಾಲ ಮಾಡು ಏತ ತಿಕ್ಕೊಂಡು ಓಡು. ಪಂಡ್ರಾವತಿ ತುಳುತ್ತೆ ತನ್ನ ಕೈಗುಣ. ನಾಲ್ ಜನ ಬರೋಡು. ಬೊಕ ಲೆಕ್ಕ ಲೆಕ್ಕ. ಕುಟುಂಬ ಸಂಸಾರ ಒಟ್ಟಿಗೆ ಬರೋ ಐಟ್. ಪಾಡ್ನ ಪಾಡ್ದು ರೂಪಾಯಿ ಒಯ್ಪು ನೆಂಚ ಗೊತ್ತಿದ್ದಿ ಏನು ಬಿಡ್ಪು ನೆಂಚಿ. ಗೊತ್ತಿಲ್ಲ. ನೀ ಪನ್ಲೆ. ನನ್ಗೆ ಟ್ರೈ ಮಾಡ್ತೀನಿ. ಅಲ್ಪ ಲಾಕ್ ಕಾಣದೆ ಅದು ಅವು ಅವು ಎಂಡ್. ಪೂರ ಗಂಟೆ ಹಾಕಿತ್ತು. ಯೂಸ್ ಮಾಡ್ತದೆ. నేను ಚೂರು ಇಂಚ ತಿರ್ತು ಬರ್ತನಲ್ಲ, ಟೈಟ್ ಮಾಡ್ತದೆ. ಟೈಟ್ ಆಗ ಟೈಟ್ ಆಗಬೇಕ. ಇಂಚ ಕಾಣತ್ತಿದೆ ಒಂದು ಈ ಬಲ್ಲ ಉಂಡದ ಇಡೆ ಇಡೆ ಸರ್ ತಗೋಬರೋಡು. ಚೂರು ಜೋರು ಬನ್ಲಿ. ಎತ್ತ ಸರ್ ತಗೋಬರೋಡು. ಇಂಚ ಪಂಡದು ಮೂರು ಕೈಟ್ ಬತ್ತೋಡು, ಮೂಲು ಮೂರು ಪತ್ತೋಡು ಇಂಚ. ಇಂಚ ಬರ್ತದೆ. ನೀನು ಲಾಕ್ನ ಬಿಡ್ಪಾಡು ತಕ್ಕನಾಗ ನೀನು ಬಿಡು, ಈ ಕೈ ಬಿಡು. ಐದು ಬೊಕ್ಕ. ಐತೆ ಇಂಚ ಲಾಕ್ ಮಲ್ತನ ಒಂದು ನಮ್ಮ ಅವೆ ಅವೆ ಅವೆ. ಏತು ಗುಂಡು ಅಂದ. Okay okay. ಒಂಜಿ ವೇಳೆ ಲಾಕ್ ಬಿಟ್ಟು ನಮ್ಮ ತೆತ್ತಂಡ ಸೀದಾ ತಿರ್ತು ಹೋಗ್ಬೋದು. Okay okay okay, ಗೊತ್ತಾಗುತ್ತೆ. ಸೊ ಲಾಕ್ ಅವು. ಅಂಚ ಪಾಡ್ದು ಒಯ್ಪೋಡು. ಇಂಚ. Okay okay okay. Okay, ಮತ್ತೆ ಇಂಚ ಬರ್ತದೆ. ಇಂಚ ಕುಡ್ದು ತಕ್ಕೊಂಡು ತಕ್ಕ ಇಂಚ. ದಕ್ಕು ನೆಂಚನ ಪನ್ಲೆ ಬೊಕ್ಕೆ ಅಂತ ದಕ್ಕು. ಇದು ನಾನು ಒಟ್ಟಿಗೆ ಐಲ್ಲ ದಕ್ಕ ದುಡುವೆ. ಆಕ್ಚುಲಿ ಒಂದು ಲಾಕ್ ಲಾಕ್ ಒಂದು ಲಾಕ್ ಮಿತ್ ಮೂಲೆ ಪೋಡು. ಒಂದು ಲಾಕ್ ಇತ್ತಂಡ ಈಗಿನ ವೈಟ್ ಐಕ್ ಐಕ್ ಒಂದು ಕುಡ್ದು ಅವು ಕಟ್ ಆಪು. Okay okay. So ಒಂದು ಲೈ ಒಂದು ಇಂಚನೆ ಇಂಚ ಬತ್ತೊಂದು ದಕ್ಕೊಡು. ನೆನ್ ನಮ್ಮ ದಕ್ಕನಾಗ ಒಂದೇನು ಬಿಡೋಡು ಕೈ. ಆತ ಸಮಯ ಇತ್ತು ಅಂತ ತಿಂಗಳಿಗೆ ಆತ ಕರೆಕ್ಟ್ ಹೋಗು, ಅಷ್ಟು ದೂರ ಹೋಗು. ಇಂತ ಲಾಕ್ ಮಲ್ತ ಅಂಡದ. ಆಯ್ತು, ಲಾಕ್ ಆಯ್ತು, ಲಾಕ್ ಆಯ್ತು. ಒಂದು ಮಸ್ತ್ ಉದ್ದಲ್ಲ ಇಜ್ಜತೆ, ಸೊ ನಿಂಗೆ ಮಸ್ತ್. ಹಿಡಿ Vicky, you can do it. ನನ್ನ ಮೀನು ಕೂ ಪನ್ಪನ ಒಟ್ಟ ಕುಲ್ಲು. ಲೈಟ್ ಬರ್ of, right ಬರ್ ಆಫ್. ಲೈಟ್ ಬರ್ ಆಫ್ ಅಲ್ಪ ಮೀನಿಗೆ ಗೊತ್ತಾಪುಂಡು ಬತ್ತಿನ. ಈಗ ಇಳಿತು. ಮಲ್ಲ ತಿಕ್ಕೊಂಡು ಸುಲಿತ. ಇಂಚ ಪೋದು ಅಂಚ ಪೋದು ಓಲಾ ಅಲ್ಪ ತಿಕ್ಕುದೊಂದು. ಅವು ಒಲ ಒಲ ಒಂಜಿ ಶಿಪ್ಪು ತೋಜುಂಡು ನೋಡತ್ತ, ಅಡ್ಡೆ ಮುಟ್ಟ ಪೋತು ಅಲ್ಪ. ಪೋತುಂಡು. ಕೊಂತಿ ಕೊಂತಿ ಬರ್ಬಿಟ್ಟು ಎಂಕ್ ಡೌಟ್ ನೆಟ್ಟಿತ್ತಿನ ರಡ್ಡು ನೆನ್ನೆ ತಿನ್ನದು ಪೋತ ನಾನು ಖಾಲಿ ಕೊಲ್ಕೇನೆ ನಿನ್ನ ಕರ್ಮ ತಿನ್ಪುಣ್ಣ ಅಂದೆ ನೆಟ್ ರಡ್ಡು ನೇ ನನ್ನ ಪೂರ ಬಾರ್ದದ ಕಾವು. ಇಲ್ಲ ಇಲ್ಲ, ಖಾಲಿ ಇದ್ರಲ್ಲಿ. ಫೀಲ್ ಆಗಿಲ್ಲ. ಅದು ಒಂದ್ಸಲ ಹೇಳಿದ್ದು ಹೋಯ್ತಾ? ಫೀಲ್ ಆಗ್ಲಿಕ್ಕೆ ಅಂತ ಮೀನು ರೊಮ್ಯಾನ್ಸ್ ಮಾಡ್ತಾ ಉಂಟು ಮಂಗ ಫೀಲ್ ಆಗ. ಪತ್ತೆ ಜಿ ಒಯ್ಪೋಯ್ ಪಿಂಜಿ ಕರ್ಮ ಇಲ್ಲ ಫೀಲ್ అయిన ಆತೇವು ಒಯ್ಪೋಯ್ ಒಯ್ಪುಗೆ. ನಾನು ಟೈಟ್ ಮಾಡ. ಮೂಲೆ ಬೂರ್ದಿನ. ಇನಿ ಬೊಲ್ಪಾಪನ ಮರ 4 ಗಂಟೆ ಅವಳು ಮೈಸಾಸರೆ ಬರ್ಯಾರ. ಓಲ್ಲೇರು ದೊಂದಿ. ಕರ್ಮಲ ದೊಂದಿ, ಅವಳು ದೊಂದಿ ಎಕಡೆ ತತ್ತೊಂದು. ಫೈನಲಿ. ಫೈನಲ್ ಒಂಜಿ ಮಚ್ಚೆ ಮಿಂತಿಗುಂಡು. ನೈಸರ್, ನೈಸರ್. ನೈ sir. Dotted snapper ಉಂಟು ಇಂಗ್ಲೀಷ್. ನೇ ಮಲ್ಲ ಮೀನು ಬತ್ತವರು ಬಂಡಾರ ರೀತಿಯಲ್ಲಿ ಬತ್ತದಾರ. ನನ್ನ ಎಲ್ಲಿಯಾರ್ದು ಸುರು ಇತ್ತು ನಾನು. ನನ್ನ ಇತ್ತು ಸುರು. ರಾಘುಬಾಯಿ ನನಪಿದೊಡು ಜೇರಿ. ಅಲ್ಲ, ಈಗ ಮತ್ತೆ ಉಂಟು ಬಿಡು. ಅವೇ ಡಾಟೆಡ್ ಸ್ನಾಪರ್ ಅಂದ್ರೆ. ಸೂಪರ್. ಇಲ್ಲ. ಮೊಬೈಲ್ ಮಲ್ಲ ತೋಜನ್ ಬಿಡ್ಲೆ ಪ್ರಾಬ್ಲಮ್ ಇತ್ತು. ಹ್ಞೂ, ಮಸ್ತ್ ಎಲ್ಲ ಮೀನು. ಇದೆಲ್ಲ ಅವೇ ನಾನು dotted. Dotted snapper ಅವೇ. ಪ್ರೆಡೇಟರ್ ಫಿಶ್ ಅವು, ಮೀನು ತಿಂದು ಬದುಕುನ ಮೀನು ಲೈಕ್. ಅಂದ. Got some small fishes. ಮೀನು ಬ ಪತ್ತನ ಪ್ಲ್ಯಾನ್ ಬತ್ತನ ಅಂಡ್ ಬತ್ತನ ಟೈಮ್ ಸರಿ ಇಜ್ಜಿ. ಮೂಲ ಬೊಕ್ಕ ರಿಸ್ಟ್ರಿಕ್ಷನ್ ಉಂಡು. So security area. Security ಗಾಡಿ ಗಾಡಿ. ಗಾಡಿ ಕಿರಿಕಿರಿ ಮಲ್ಪುನಿ. ಎಂಕ್ಲೆ ಊರು ಅತನ ಪಾತ್ರ ಏನು ಸುದೇಕೆ ದಾಕೋದು, ನೆಕ್ಕೆ ಸಮುದ್ರಕ್ಕೆ ದಾಕೋದು ಕಡೆ. ಬೊಕ ಮೂಲ ಅಂಚ ಅಕ್ಲೆ ಒಂಜಿ ರೂಲ್ಸ್ ಪಂಡಿಪ್ಪುಂಡು. ಆ ರೂಲ್ಸ್ ಫಾಲೋ ಮಲ್ಪು ಎಂಕ್ಲು. ಸೊ ಅಂಚ ರಡ್ಡ್ ಸಲ ಬತ್ತ ಬಂಡೆ. ಬೊಕ ಮೂಜಿನ ಸಲ ಬತ್ತನ ಎಂಕ್ಲೆನ್ ತುಂಬುದು ಬಾರ್ದು ಅಂಚೆ ಐಕ್ ಎಂಕ್ಲೆನ ಪಿದಡ್ನ. So it's time to 12 o'clock ಆತಂಡ already. So ಅಂಚ ಪೋಂದುಲ್ಲ. ಎನಿವೇಸ್, ಇನಿಕೆನ್ನ ವೀಡಿಯೋ ಲಾಸ್ಟ್ ಮಲ್ತೊನ್ಲೆ. ಸೊ ಮಾತೆರ್ಲ ವೀಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ, ಎಂಜಾಯ್ ಮಲ್ಪ್ಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. Okay. Anyways, ಚಲೋ, bye, good night, love you, bye bye. Bye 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 bye.